ಕೇನ್ನಾಕಲೆ ಪೂರಾಣಕುಲ ಟ್ಯಾಂಕ್ಸ್ ಕಪ್ಪ 5 ರೂಪಾಯಿ ಕೊರೋಣ ನಮ್ಮೇರು. ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಇನ್ನು ನಾನು ಬಯ್ಯಾಗ ಲಾಗ್ ಶುರು ಮಲ್ತಂದಿಲ್ಲ. ಏನು ಬಲ್ಪುಗೆ ಲಾಗ್ ಶುರು ಮಲ್ಪೊಡು ನೆನ್ನಿನೆ ಅಂಡ ಎನ್ನ ಮೊಬೈಲ್ ಚಾರ್ಜ್ ಇಜ್ಜಾನು ಅಂಚ ಇತ್ತೆ ಶುರು ಮಲ್ತೊಂದಿಲ್ಲೆ. ಬಲ್ಪುಗು ಎಂಕ್ಲ ದಾದಾಪುರ ಮಲ್ತ ಪಂಡ ವಿಟ್ಲಾಗ್ ಪೋಯ. ವಿಟ್ಲಾಡು ಬ್ಯಾಂಕ್ ಚೂರು ಬೇಲೆ ಇತ್ತಿನಂಚ ಬ್ಯಾಂಕ್ಡು ಬೇಲೆ ಮುಗಿತದು ఒక ವಿಟ್ಲ ಜಾತ್ರೆ ಲತ ಅಂಚ ವಿಟ್ಲ ಜಾತ್ರೆಗೆ ಪುರ ಪೋಯ. ದಾದಾಪುರ ಕೊಂತ ಅಂತ ಜಿಪ್ಪಬ ಬೊಕ ಎಂಕ್ಲೆನಿಲ್ಲಾಗು ದೊಡ್ಡ ಬತ್ತದೇರು ಎನ್ನ ದೊಡ್ಡನೆ ಅನು ನಿಕ್ಲೆ ತಜ್ಪಾವೆ. ಬೊಕ ಅಪ್ಪಲ ಬತ್ತಿರು ಅಪ್ಪ ಬತ್ತು ಮಾಲ್ಟ್ ಬರೋಂದುಲ್ಲೇರು. ಬೊಕ ಎಂಕ್ಲೆನ ಪುಚ್ಚೆಲ್ಲ ಹುಷಾರಿ ಅಂದು ಅಮ್ಮ ಇಕ್ಕು ಪೇರು ಕೊರ್ದು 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 ಹುಷಾರಿ ಮಲ್ತೇರು ಅಂಚ ಇತ್ತೆ ಚಕ್ಕುಲಿ ತಿನ್ನೊಂದುಂಡು. ಅಪ್ಪ ಇದು ಮಾಲ್ಟ್ ಬರೋಂದುಲ್ಲೆ ಬೇಳೆ ಬುಡ್ತು ಬರ್ತದೆ. ಅಪ್ಪಗೆ ಪಲ ಮಾಲ್ತ ಅವಡಿಗೆ ಎಂಚ ಅಪ್ಪಗೆ ಮಾಲ್ಟ್ ಅಮ್ಮ ಮಂತಿಬ್ನೆ. ಬೊಕ ಅಪ್ಪ ಎಂಕ್ಲೆ ಗೊಂಜಿ ಸಬ್ಸ್ಕ್ರೈಬ್ ತಿಗದಿತ್ತೇರು ವಿಟ್ಲಾಡು ಇರನ್ ಕೇಂದೇರು ಅಪ್ಪ ದಾನೆ ಬತ್ತಿಜೇರ ಅಂದ್ ಅಂಗಾರೆ ರಜೆತ ಅಂಚ ಬರ್ಪುಜೀನು ಕಂಡೆ ಯಾನ್ಲ ಫಾರುಂಡತ ಅಪ್ಪ ಜಾತ್ರೆಗೆ ಹಂಗಾರೆ ಎಂಕ್ ಕೆನ್ನಪುರ ದೆತ್ತರುಡು ಬುಕ ಇರನ್ ಕೇಂದೇರು ಅಕ್ಲೆದಲ್ಲ ಪನ್ಪುಜಾರ ಇದು ಅನುಶ್ರೀ ಒಂಜಿ ಅಕ್ಕ ಕೇಂದೇರು ಅರ್ನ ಇಲ್ಲ ಓಲಮ್ಮ ಅನಂತ ಆಡಿದಾರು ಖುಷಿ ಅಂಡ್ ಆರ್ ಬಟ್ ಪಾತೇರಿಯರು ಇದು ಯೂಟ್ಯೂಬ್ ದಾರತ ಯಾನೇರ್ನ ಸಬ್ಸ್ಕ್ರೈಬರ್ ಅಂಚ ಪುರ ಪಾತೇರಿಯರು ಕೇನ್ನಾಕಲೆ ಪೂರಾಣಕುಲ ಟ್ಯಾಂಕ್ಸ್ ಪೂರ ಜನಕ್ಲಿಗೆ ಅಂಚ ಬುಕ್ಕ ಬುಕ್ಕ ಅಪ್ಪ ಒಂಜಿ ರಾಮದೇವರನ ಫೋಟೋ ಕೊಂತೇರು ಅಡ್ಡೆ ನಡ್ಕಾರ್ದು ಇತ್ತೆ ವಿಟ್ಲಾರ್ ದಾದಾಪುರ ಕೊಂತ ಅಂದು ತೋಜಿಪದು ಆಯ್ ಬುಕ್ಕ ಯಾನೇನ ದೊಡಮನ್ ತೋಜಿಪಬೆ ಸಂತೆರ್ತು ಉಂದು ಕೊಂತ ಅಂದು ಎಣ್ಣೆ ಪಾಡ್ರ ದುಂಬೊಂಜಿ ಕೊಂತಿತ್ತೇರ ಇನ್ನು ಅಪ್ಪದೇ ತೊಂದೆ ದೀಪಗ ಎಣ್ಣೆ ಮೈಪೇರ ಅಂದು ಐಕ್ ಈ ವರ್ಷ ಅಮ್ಮಗು ಕೊಂತನೆ. ಬುಕ್ಕ ಇಂದು 100 ರೂಪಾಯಿಗೂ ಮೂಜಿ ಐಟಮ್ ಒಂಜಿಂದು ಒಂಜಿ ಕುಪ್ಪಿ ಬುಕ್ಕೊಂಜಿ ಪ್ಲೇಟ್ ಅಮ್ಮಗ ಪಾತ್ರ ಏತಿತ್ತನೆಲ್ಲ ಯಾವನೆ ನೀ ಯಾನ ಪಾತ್ರ ದೆಪ್ಪೊರ್ಚಿ ತಿನ್ಪಂತೆ ಅಣ್ಣ ಅಮ್ಮಗ ಪೂರಲ್ಲ ಕೊಡು. ಬುಕ್ಕ ಒಂದು 3 ರೂಪಾಯಿಗೂ 100 ರೂಪಾಯಿಗೂ ಮೂಜಿ ಪ್ಲೇಟ್. ಬುಕ್ಕ ಬುಕ್ಕಂದು 10 ರೂಪಾಯಿಗೂ ಒಂಜೆಗ್ 10 ರೂಪಾಯಿ ಬುಕ್ಕೊಂಜೆಗ್ 10 ರೂಪಾಯಿ 10 ರೂಪಾಯಿದ. ಬುಕ್ಕ ತುಲೆ ಎನ್ನ ಅಪ್ಪ ಎನ್ನ ಟೋಪಿ ಹಿಡಿತು ಕುಲೊಂದೇರು ಇಂದು ಯಾನಿ ಕೊಂತನೆ ಹೊಸತ್ತು ಐಕೇತು 14 ರೂಪಾಯಿದಾನ ಅವು ಸಂತೆರ್ದ ಅಂಗಡಿ ಇತ್ತು. ಬುಕ್ಕ ಎಂಕೊಂಜಿ ರೆಡ್ ಕ್ಲಿಪ್ ದೇತೊಂಡೆ ಇಂದೆಕ್ 20 ಇಂದಕ್ಕೇತು ಗೊತ್ತಿಜ್ಜಿ ಒಟ್ಟುಗು ದೆತ್ತನೆ ಪಿನ್ ಕ್ಲಿಪ್ ಅವು ಪುರ. ಬುಕ್ಕ ಬುಕ್ಕ ಒಂದೊಂಜಿ ಕೈಕ್ ಪಾಡ್ನ ಇಂದೆಕ್ಕು 40 ರೂಪಾಯಿ ಕೊರ್ತೆ. ಬುಕ್ಕೊಂಜಿ ಚಾಕು ಇಂದೆಕ್ 20 ರೂಪಾಯಿ ಅಂದ ಅಪ್ಪ ಪುರ ದಾಲ ಕೊಂಡ್ರು ಜೇರು ಚಾಕು ಪುರ ಹಾಲು ಮನ್ಪ ಅಂದ ಒಂಜಿ 20 ರೂಪಾಯಿ. ಇಂದು ಸೋಕು ಉಂಡು ಇಂದೆಕ್ 100 ರೂಪಾಯಿ ಕೊಡ್ತ ಸೋಕು ಕಟ್ ಮಾಡ್ತೇರ ನೀರುಳ್ಳಿ. ಬುಕ್ಕ ನೈಲ್ ಪಾಲಿಶ್ ರಿಮೂವರ್ ಒಂದೊಂಜಿ. ಬುಕ್ಕ ಅಮ್ಮಗ ಒಂದು ಬ್ಲೌಸ್ ಪೀಸ್ 100 ರೂಪಾಯಿ ಇಂದೆಕ್ 100. ಬುಕ್ಕ ಪಿನ್ ಕ್ಲಿಪ್ಪು ಬುಕ್ಕ ಅಪ್ಪ ಗೊಂಜಿಂದು ಫೋನಾಗನೆ ಕಾಲ್ ಮಂತ್ ಪಂಡೇರು ಅಮ್ಮಡ ಅಂತಿದ್ದೆ ಎಂಡ ಅಂಡೇರು ಇಂದು ಎಂಕ್ ಅವು ಇಂಚಿನ ರಾಮ ಪಟಾಕಿ ಕೊಂಡ ಅಂದ್ ಅಂಚ ಅಪ್ಪ ಗೊಂಜಿ ಇಂದೆಕ್ 5 ರೂಪಾಯಿ ಕೊರ್ದು ಕೊಂತದೆ ಎಂಕ ಅಪ್ಪ 5 ರೂಪಾಯಿ ಕೊರೋಡು ನಾನು ಅಂತ. ಬುಕ್ಕ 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 ಅಮ್ಮ ಒಂಜಿ ಡ್ರೆಸ್ ದೆತ್ತು ಕೊರಿಯರು ಎಲ್ಲ ಅಪ್ಪನೊಟ್ಟಿಗೆ ಅಂಗಾರ ಪಾರುಂಡು ಎತ್ತು ಪುರದ ಎತ್ತು ಕೊಟ್ಟಿರು ತಗೊಂಡು ಅದು ನಿಗ್ಲು ಬರೋಚಿ ಕೇನ್ ಬರೋದು ಬುಡ್ತೋ ಪೇರ ನಾನು ಇಂದು ಸಂತೆರ್ದತ್ತು ಸಂತೆಡ್ಲ ಎತ್ತುಂಡು ಸಂತೆದ ಎಂಕ್ ಅವಳ ಇಷ್ಟ ಆಯ್ತು ಐಕ್ ಅಂಗಡಿ ಇರ್ದೆತ್ತನೆ 200 ರೂಪಾಯಿ. ಇಂದು ಕೊಂತದು ಫಿಟ್ ಮಂತಲ್ಲ ಅಂಡು ನನ್ನ ಎಲ್ಲೆ ದೆಕ್ಕದು ಕತ್ತಲೆಗ್ ಜಾತ್ರೆ ಕೊನ ಪಾಡು ಅಂಡು ಅವಲ್ತು ಅಂತ ನೀ ಸಂತಿರದ
ಮುಕ್ಕ ಇಂದು ಸಂತೆರ್ದಕ್ಕಂತಾನೆ ಏನಮ್ಮೇರು ರೆಡಿಮೇಡ್ ಎನ್ನ ಡೊಪ್ಪಿದೆ ಒಂದು ಸೇಲ ಮಾಡವೆ ಅಂಡು ವಿಟ್ಲಾರ್ದು ಈತೆ ಕೊಂತನೆ ನನ್ನ ಎಲ್ಲಂಜಿ ಪೋನಾಗ ವಿಡಿಯೋ ಮಲ್ಪೆ ಅಲ್ಪದ ಸಂತೆ ಎಲ್ಲಂಜಿ ಅಪ್ಪನೊಟ್ಟಿಗೆ ಪೋನಾಗಲ ಮಲ್ಪೆ ಬುಕ್ಕ ಎಲ್ಲೇ ರಥಕ್ಕೂ ಪೋಂಡಲ ಮಲ್ಪೆ ಪೋಡುಂದುಲ್ಲೆ ಬುಕ್ಕ ಗೊತ್ತಿಜ್ಜಿ ಪೋಂಡ ಮಲ್ಪೆನೆ ಈತೆ ಎಂಗ್ಲ ಕೊಂತನೆ ತೂಕ ಅಪ್ಪನೊಟ್ಟಿಗೆ ಹಂಗಾರೆ ಪೋನಾಗ ದಾಯ್ತ ಪುರ ಆದಿತ್ತು ಕೊರ್ಪೇರು ಬೊಕ ಇಂಕ ಸಬ್ಸ್ಕ್ರೈಬರ್ ತಿಕ್ಕನ ಮಸ್ತ್ ಖುಷಿ ಅಂಡ್ ಆರ್ನಕುದಾರ ಅನುಶ್ರೀಂದ್ ಒಂಜಿ ಖುಷಿತ ವಿಷಯ ಮಸ್ತ್ ಖುಷಿ ಅಂಡ್ ಇತ್ತೆ ಯಾನು ದೊಡಮನ್ ತೋಜಿಪಬೇನ್ನ ದೊಡಮ ಟಿವಿ ತಗೊಂದುಲ್ಲೇರು ಯಾನು ಅದೇನು ತೋಜಿಪಬೇನಿಕ್ಲೆ ದೊಡ್ಡ ಇತ್ತೆ ಯಾನು ಎಲ್ಲೆಪ್ನಾಗ ಎಂಚೆತ್ತೆ ಎಂದು ಪನ್ಪೇರು ದೊಡ್ಡ ಇಲ್ಲಿ ಪುನಃ ಇಂದು ಎನ್ನ ದೊಡ್ಡ ಸತೀಶನ್ನೇ ಉಳ್ಳೇರತ್ತ ನಮ್ಮ ನಮ್ಮನ ಎತ್ನ ಅಕ್ಕ ಇರು ಮುಜಿನದ ಮೂಜಿನೇ ತಕ್ಕ ನೆನೆಂಚೆತ್ತ ದೊಡ್ಡ ಎಲ್ಲಿ ಎಲ್ಲಿತ್ತ ಕುಟೋಂದಿತ್ತ ಕೊಂಡೆ ಏನಿಲ್ಲ ಅಡೆಗೆ ಕೊಂಡೋತು ಸುಮಾರು ಸಮಯ ಇತ್ತ ಬಿಲ್ತೊಂದಿದ್ದ ನಾನು ಇಲ್ಲ ಇಂದ ಕೊಂಡೋದಿದ್ದೇನಪ್ಪ ಎನ್ನನೇ ತೋರ್ಸೋದು ಕೊಂಡ ನೀರು 2 ವರ್ಷ ಕಾಣುತ್ತೆ 2 ವರ್ಷ ಪೂರ ಆತಿ ಜಾನು ಹತ್ತು ಬೇಕೆ ನಾ ಕೊಂಡೋಯ್ನೇನ ಅಮ್ಮನ್ ಬಿಡ್ತು ಕೊಂಡೋತು ಬೋದಿ ಪುಡೆ ಬೀಡಿ ಹಟ್ನಾಗ ಬೀಡ್ತಡೆ ಫೋನಾಗ ಕೊಂಡು ತೋಪುನೆ ಬಣ್ಣಗ ಅಸ್ಕರಿಮು ಬೇರು ಅದು ನರ್ಪುನೆ ಅಪ್ಪ ಓಟಿಲ್ದ ಬೇರು ಪ್ಯಾಕೆಟ್ ಬೇರೆ ಇದ್ದೇನದ ಊರ ಮೀನ್ ಅಜ್ಬು ಮೀನ್ ಸರಿ ಮಿಂಪೇನೇನು ಊತ ನೆನಪನಾಗ 2 ವರ್ಷ ದಿನ ಪೂಜಾರ ಇತ್ತೆ ದಿನ ಪೂಜೆನ ಕಡಿಪು ಇತ್ತೇನು ಪೂಜಾ ಗೊಬ್ಬು ನನ್ನ ಜಾತಿ ಜಾಲ್ಟಿ ಅನ್ನ ನಾಲ್ಕನೊಟ್ಟಿಗೆ ಅಂಡ ಅಂಚಪುರ ಪೆರ್ಪ 2 ವರ್ಷ ಆಯ್ತಂತ ಇಲ್ಲಲ್ಲಿತ್ತು ಪೆರ್ಪೊಂಡೆ ಪೆರ್ಪೊಡ್ದನ ಬೀಳ್ತಂದಿತ್ತ ಒಂದು ವಾರ ತಳೆ ಕೊಂಡು ಹತ್ತಿರ್ಕ ಅಪ್ಪಗೆ ಅಮ್ಮಲ್ಲೇ ಅಪ್ಪ ಬುಳ್ತಂದಿತ್ತು ಸರದಕ್ಕೆಲ್ಲ ಬುಡಿಯಾರ ಅಜ್ಜಿ ಬುಳ್ಪುನೇನೆ A few minutes later. నా మనసాండు పూరక్లేనలాండు నన్న చెప్పునే ఎన్న ఇనిత లాగ్ నిక్ಲೆಗ್ ಇಷ್ಟ ಆದಿತ್ತಿಂದ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ನನಾಲ ಏರ್ ಪೂರ ಸಬ್ಸ್ಕ್ರೈಬ್ ಆತ್ ಜರ ಸಬ್ಸ್ಕ್ರೈಬ್ ಆಲೆ ನನಂಜಿ ಲಾಗ್ ತಿಕ್ವೆ ಎಡೆ ಮುಟ ಟಾಟಾ ಬೈ ಬಾಯ್